ಎಮ್ಮೆ ಕಲ್ಪನಾಗ ಕೇಶವ ಭಟ್ರೇನ ಮಂದಾರ ರಾಮಾಯಣದ ಸುರುಟು ಗಣಪತಿ ದೇವರೇನೆ ಬಾಮಕುಮಾರ ದೇವರೇನೆ ಸುದೀಪು ನಂಚಿನ ಪದ್ಯದ ಪೊರ್ಲು ಒಂದು ಅರ್ಪಿತ ಮೇಡಮ್ ಪರಿಚಯ ಮಲ್ಪನಾಗ ಬಂಡೇರು ರಡ್ಡನೇ ಬ್ಯಾಚ್ಡ್ ಕಲ್ತಿನ ಅಕ್ಷತ ಅಂದ್ರೆ ಐದಲ್ಲ ಹಿರಿಯರು ಸುರೂತ ಬ್ಯಾಚ್ಡ್ ಕಲ್ತಿನ ವಿನೋದ್ ಎಂಕಲ್ನ ಲಲಿತ ಕಲಾ ಸಂಘದ ಈತ ಜೋಕಲೇನು ಒಟ್ಟು ಮಂತದ ಕಲೆನೆ ಲೋಕರ್ಮೆ ಪುದರ್ ದೆಪ್ಪ ನೆಂಚಿನ ವಿನೋದ್ ಅರೆ ಸುರೂತ ಬ್ಯಾಚ್ಡ್ ತೊಡು ಎಮ್ಮೆ ಮಂತಿನಾರು ಅಂಚಾದ ನಮ್ಮ ಮಾತಾ ಬ್ಯಾಚ್ದಕ್ಕೆಲ್ಲ ಒರಿಯೋರಿ ಮೊದಲು ಸಾಕ್ಷಿಯಾದಲ್ಲ ಈ ಲೇಸ್ಗೆ ತುಳುಕು ಮಾನಾದಿಗತಿ ಕೊಡೋ ಒಂದು ಪನ್ನಾಗ ಐಕ ಬೋರ್ಡ್ ಆಪನ ಅಂಚಿನ ಶೈಕ್ಷಣಿಕ ಮಾನಾದಿಗಳ ತಿಕ್ಕಂಡನೆ ಅವು ಗಟ್ಟಿ ಆಪಿನಿ ಅವು ವಿಶ್ವವಿದ್ಯಾನಿಲಯ ಮಟ್ಟಡ್ ಬಂದಾಗ ಸುರುತ ಸರ್ತಿ ಬಂದಾಗ ತೆರಿನಾಗ ಒಂದು ಪೊರ್ತಾಂಡು ಆಂಡ ರೆಡ್ಡನೆ ಸರ್ತಿದ ಬ್ಯಾಚ್ಡ್ ಯಾನ ಎಮ್ಮೆ ಮಲ್ತೆ ಅಂಜನೆ ಅವು ದುಂಬರಿ ಒಂದು ಪೋನಾಗ ಬಾರಿ ಕುಸಿತ ಸಂಗತಿದಾದ ಪಂಡ ಅಕಲ್ 14 ಜನ ಇತ್ತೇರೆ ಎಂಕಲ್ 20 ಜನ ಇತ್ತ പക്ഷെ ಅರ್ಪಿತನಕಲ್ಲ ಬ್ಯಾಚ್ಡ್ 26 ಜನ ಉಳ್ಳೇರು ನನಲ ಆ ಸಂಖ್ಯೆ ಹೆಚ್ಚೆಚ್ಚ ಒಂದು ಪೋಡು ಬಂತನ ಆ ಸಂಕಲ ತುಳು ಲಿಪಿ ಈ ಲೇಸ್ ಎಂಗೊಂತೆ ಸ್ವಾರ್ಥದೊಟ್ಟಗು ಖುಷಿ ದಾಯ ಪಂಡ ಪುಂಡೂರು ವೆಂಕಟರಾಜ ಪುಂಚಿತಾಯರು ಎನ್ನ ಅಪ್ಪ ಇಲ್ಲದ ಎನ್ನ ಊರ್ದಾರಂದು ಬರೀ ಪೆರ್ಮೇಡು ಪಂಪ ಯಾನ ಕಾಸೋಡುದಾಲೆ ತುಳುತ ಮಾತ ಪಿರಾಕಲೇನ ಆಡೊಂದು ಪೋನಾಗ ತುಳುತ ಲಿಪಿ ತಿಕ್ಕಿದ್ದೀನಿ ತುಳುತ ಪರ ಗ್ರಂಥಗಳು ತಿಕ್ಕಿದ್ದೀನಿ ಪಳ ತುಳುತ ಕೃತಿಗಳು ತಿಕ್ಕಿದ್ದೀನಿ ಐತ ಬಗ್ಗೆ ಅಧ್ಯಯನ ಮಾಡ್ತಿದ್ದೀನಿ ಒಂದು ಪೂರ ಸುರುಟು ಆತೀನಿ ಕಾಸೋಡು ಅಂಚನೆ ಬಂದ್ರೆ ಪೋಂಡ ಸುರೂತ ನಮ್ಮ ವಿಶ್ವ ತುಳು ಸಮ್ಮೇಳನ ನಡತನಂಚಿನ ನಮ್ಮ ಮೊದಲು ಕುಟುಂಬದ ವಿಶ್ವ ತುಳು ಸಮ್ಮೇಳನದಾದ ಒಂದು ಅವ್ರು 2000 ಒರಂಬೇಟೆ ನಡತಿದ್ದೀನಿ ಅದೇ 2000 ಒರಂಬೇಟೆ ಆಂಡ ಯಾನ್ ಬರವ ಕಲ್ಪನಾ ಪುರ್ತುಡು 2000 ಆಜೆಟ್ ತುಳು ಆಯನ ಸುರೂಟು ಮಾಡ್ತಿದ್ದೀನಿ ಬದಿಯಡ ಕಡೆ ಆಮೇಲೆ ಕುಟುಂಬದ ಗುರ್ಕರಲ್ಲೇ ಏನು ಉದ್ಘಾಟನೆ ಮಾಡ್ತಿದ್ದೀರ ಅವ್ರು ಬಾರಿ ಪೊರ್ಲುಡು ನಡತದೆ ಇತ್ತಡೆ ಆತ ಮಲ್ಲ ಜಾತ್ರೆ ಮಾತಾ ಜೋಕುಲು ಮಲ್ಲಾಕ್ಲ ಸೇರ್ತೆ ಬೊಕ್ಕ 5 ಹೆಚ್ಚ ಗೌಜಿಡ್ ನಡಪಾರ ಅಂಡ್ 5 ಬೊಕ್ಕಲ ತುಳು ಆಯನ ನಡತಡ್ ಅಂಡ್ 5 ಏಪಲ ಒಂಜೆ ಮಲ್ಲ ರೂಪಡ್ 2019 ವಿಶ್ವ ತುಳು ಸಮ್ಮೇಳನ ಎದುರಿತ್ತು ನಡ 5 ಪಿರವುಡು ಮಲ್ಲಾನ್ ಪಡೆದು ನಡತಿದ್ರು ತುಳು ಆಯನಲ್ಲಿ ಮೂಲು ಏತ ಗೌಜಾಂಡ್ ಎಂಚಾಂಡ್ ಪನ್ಪನ ಹಿಡ್ದಲ್ಲ ಅಂಗಲಪ್ಪು ಏಪಲ ಇತ್ತಂಡ ಅಲ್ಪ ಅಂಚನೆ ಅವೇ ಮೋಕೆನ ಪತ್ತೊಂದು ಇಂಚು ಬಂದಾಗ ಇನಿ ಮೂಲ ಎದುರು ಬತ್ತು ಸೇರಿದ ಅಂಚಿನ ಯಾನೈತೆ ಗೋವಿಂದದಾಸ ಕಾಲೇಜ್ ರಾಷ್ಟ್ರೀಯ ಸೇವಾ ಯೋಜನೆದ ಒಂಜಿ ಜವಾಬ್ದಾರಿನ ಏನ ಮಂಡೆಗೆ ಪಾಡಿದರೆ ಅವನ ಮೋಕೆಡ್ದೆ ತೊಂದೆ ಅಂಚಾದ ಪಿದಾಡ್ದು ಬಂದಾಗ ಎನ್ನೊಟ್ಟಿಗೂ ಮಸ್ತ್ ಎನ್ನ ಮೋಕೆದ ಜೋಕುಲ್ ಬಾಯಿದರೆ ಅಕ್ಕಲೆಗ್ಲ ಈ ಲೇಸ್ ಬಿಡ ಪಾಲ್ಪಡ ಇದಕ್ಕೆ ನಾನು ಉಡಲ್ದಿಂಗೆ ಸ್ವಲ್ಪ ಸಂದಾವೆ ಅಂಚನೆ ನನ್ನ ದುಂಬುಗುಲ ರಾಷ್ಟ್ರ ಸೇವೆದ ತುಳುತ ನಿಖಲ್ನ ಅಪ್ಪೆ ಭಾಷೆದ ಮಾತ ಜಬದಾರಿ ಅವು ನಿಖಲ್ನ ಪುಗೆಲ್ಲ ಉಂಡು ಪುಗೆಲು ಗಟ್ಟಿ ಉಂಡು ನನಲಾತ ಗಟ್ಟಿ ಅವಂದೇ ಪೋಪುಂಡು ಆ ಗಟ್ಟಿ ಪುಗೆಲೆಡು ತುಂಬ ನಂಚಿನ ಮೋಕೆ ನಿಕಲ್ಡ ಉಪ್ಪೋಡು ಐಕೆ ಉದಾಸೀನ ಬುಡೋಡು ಆ ಉದಾಸೀನ ಬುಡನು ನಾಡ ಖಂಡಿತ ಗೋವಿಂದಸ್ತಕ್ಲು ಓಲ್ಲ ಪಿರ ಬುಡ್ದಿಜೇರೆ ನನಲ ಪಿರ ಬುಡಿಜೇರೆ ಖಂಡಿತವಾದ ತುಳುತ ದಿಬ್ಬಣ್ಣದ ಪೊರ್ಲುನು ನನಲಾತ ಹೆಚ್ಚ ಮಲ್ಪೇರು ಬಂತಿನ ನಂಬಿಕೆ ದೊಟ್ಟಗು ಆಕಲ್ ನೊಟ್ಟಗು ಏಟ್ ಹಾಕೊಂಡು ಆತ ಎಲ್ಲ ಉಲ್ಲಲ್ಪ ನಂದು ಸ್ವಲ್ಪ ಸಂದೇಶ ಮತ್ತಂದ್ರೆ ಸ್ವಲ್ಪ ಬರೀ ಪೊರ್ಲುದ ಮದಿಪು ಗುರ್ನಚ್ಚಿದಿನ ಅಕ್ಷತ ಶೆಟ್ಟಿ ಉಪನ್ಯಾಸಕರು ಗೋವಿಂದದಾಸ ಕಾಲೇಜ್ ಸುರತ್ಕಲ್ ಮೇರೆಗೆ ಸುಲಭ ಸಂದಾಯಿತ ಮಂತೊಂದುಲ್ಲೆ ಅಕ್ಷತ ಪಂಡೇರು ಫಸ್ಟ್ ಬ್ಯಾಚ್ದ ವಿನೋದ್ ಇಲ್ಲಿರಂತೆ ಮಗಿ ಕಲ್ತಿನೊಕ್ಕ ಮಗಿ ಕಲ್ತೈತೆ ಬಂದ ಅಪ್ಪೆ ಕಲ್ಪರೆ ಬಿದ್ದಾಡ್ದೀನಿ ವಿನೋದ್ ತುಳು ಎಮ್ಮೆ ಮಂತೆ ತಂದು ಆ ಒಂಜಿ ಎಮ್ಮೆದ ಡಿಗ್ರಿದ ನಡುಕು ಐದು ದುಂಬು ನಾನು ಮಾಸ್ಟರ್ಸ್ ಎಲ್ಲ ಕೈತಿತ್ತಲ್ಲ ವಿನೋದ್ ಮಂತಿರತ್ತ ಅಂದ್ ಮಂತೊಂದು ವಿನೋದನ ಸಂಘಟನಾ ಚಾತುರ್ಪಗು ವರುಣ್ ಚೌಟರ್ ಎಕಡೆ ಪಂತಿರ ಗೊಂಜೆ ಸೊಲ್ಲು ಸಂದಾಯಿತ ಮನ್ಪುಲೆ ಪಂಡದು ಗೋವಿಂದ ಬ್ರಾಸಿದಕುಲು ಏಪಲ ತುಳುತ ಬಗ್ಗೆ ಆಡ್ ಸಂಸ್ಕೃತಿದ ಬಗ್ಗೆ ಆಡ್ ಮಸ್ತ್ ಕೆಲಸ ಮಲ್ಪನಕುಲು ನವೀನ್ ಶೆಟ್ರಲ್ಲ ಸುರತ್ಕಲ್ ಗೋವಿಂದದಾಸ ಕಾಲೇಜಿದ ಒಂಜಿ ವಿದ್ಯಾರ್ಥಿ ಆದಿತ್ಯರು ಯಾನ್ ಅಲ್ಪದ ವಿದ್ಯಾರ್ಥಿ ಅಲ್ಪನೆ ಉಪನ್ಯಾಸಕರ ಆದಿತ್ಯರು ಒಂದು ನಮ್ಮ ಮಾತ ತುಳುತ ಬೇಳೆ ಪಂಡೊಂದು
ಪೊಟ್ಟುದ ತುತ್ತ ಮಾತೆರೆಗ್ಲ ಉಂಡು